ಹಾಯ್ ಹಲೋ ನಮಸ್ಕಾರ ಬಂದಲೆ ಯಾನಿಕ್ಲ ಮೋಕೆದ ತೇಜಸ್ ನಾಯಕ ಕುಂಬ್ರಾಸು ವಿಷಯದಾದ ಪಂಡ ನಾಲೆಜ್ಜಿ ಇನ್ನೊಂಜಿ ಒಂಜಿ ಪೊಕ್ಕಡಂಜಿ ಮಿನಿ ಬ್ಲಾಗ್ ಮನ್ಪ ಕದಂಡು ದಾದ ಪಂಡ ಏ ಪಲ ಅಮ್ಮ ಮಾಡಿದ ಕಜಿಪು ಅಂಚ ಇಂಚ ಸುಮಾರು ನೆನಿಸು ಅಪ್ಪಡೊಂಜಿ ಬಂದಿತ್ತೆ ಇನ್ನೊಂಜಿ ಕೋರ್ದ ಕಜಿಪ್ ಮನ್ಪುಗ ಅಂಚ ತುಕ ಅಡಿಗೆದಲ್ ದಾದ ಮಂತುಲೇರ್ ಗೊತ್ತಿಜ್ಜಿ ಕೋರ್ದ ಕಜಿಪ್ ಮನ್ಪೆ ಮಂತಿರು ಸೊ ದಾದ ಮಂತುಲೇರ್ ತುಕ ಬಲಿ ಏರು ಪುರ ಸಬ್ಸ್ಕ್ರೈಬ್ ಮಲ್ತಿಜರ್ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಮಕ್ಕ ವಿಡಿಯೋನ ಶೇರ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಓಕೆ ಜೈ ಶುಂಠಿ ಗುಡ್ಡು ಯಾಪಡು ಬೊಕ್ಕ ಮಾಸ ಡೆಕ್ಕೊಡು ಇನಿ ನಮ್ಮ ಅಮ್ಮೇರು ಕುಕ್ಕರ್ ಎಸ್ ಹಾಯ್ ಅಂಪ್ಲೆ ಹಾಯ್ ದಾಯ್ತ ಕಜಿಪಾಯಿ ನೀ ಕೈಪು ಕೋರಿ ಆಮಕೈನಿ ಪೊಯ್ ಎಂಚ ಮಾಡ್ಬಿಡೋದು ಪೂರ ಮೂತಿದೆ ಮೂತು ಬನಡೆ ಬಾರ್ತೆ ಅಂಚನೆ ಎಣ್ಣೆ ಕಾಯಿಂಚಿ ಶುಂಠಿ ಎಣ್ಣೆ ಫಸ್ಟ್ ಎಣ್ಣೆ ಬನಡೆ ಇಡ್ತು ಎಣ್ಣೆ ಗ್ಯಾಸ್ ಒತ್ತದು ಎಣ್ಣೆ ವಾಡ್ದು ನೀರುಳ್ಳಿ ಕಾಯಿಂಚಿ ಶುಂಠಿ ಬೆಳ್ಳುಳ್ಳಿ ವಾರ್ತು ಸೋಕ್ ಫ್ರೈ ಮಾಡ್ತು ಬುಕ್ಕ ಮಾಸದ ಎಕ್ಕದು ರೆಡಿ ಆತನು ಎಣ್ಣೆ ಫುಲ್ಲು ಮಾಸ ಗಟ್ಟಿ ಹಾಕ ಪುಳಿ ಇಂಚಿ ವಾರ್ತು ಮಸಾಲೆ ವಾರ್ದು ಕಜಿಪು ಎತ್ತನ ಕುಸಿ ಆಪುಂಡು ಪುಂಟು ನೀರಿ ಪೆರಳಿತ ಮಾಸಟು ಸೊ ಅದೆಡ್ಡೆ ಆಪಿಚಿ ಬಾಯ್ಲರ್ಗೆ ಐಸ್ ತಿನ್ಕ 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 ಮಾಸ ಪಾಂಡ ಪರಿಮಳ ಬರ್ಪುಂಡು ಪಿದಾಯಿಗೆ ಕೋಟೆ ಗೊತ್ತಾಪುಂಡು ಅವು ಮಲ್ತನ ಪಾಕೋಟ ಮಲ್ತನ ಇವ್ರು ಅರಿಶಿಣದ ಪಾತ್ರೆ ಎಣ್ಣೆಗೆ ಫ್ರೈ ಮಾಡ್ತಾರ ಪೆಲತ್ತೆಲ್ಲ ತೊಯ್ಯಲ್ಲ ವೆಲ್ಲೆ ಪೆಲತ್ತೆಲ್ಲ ಶುಬರ್ಲ ಕೈಪು ಕೆಲವು ಉಳ್ಗಿನ ಮೀನಿನ ಬುಕ್ಕಲಡ್ಡೆ ಹಾಕೊಂಡು ಕೋದೆ ಪುನಗ ಎಲ್ಲ ಇಂಪುಜರ ಏನು ಇನಿ ಅಪ್ಪ ಮಾಡಿದ ಕೊಕ್ಕದ ಕಜಿಪು ಯಾವಾಗ್ಲೂ ಅಮ್ಮ ಮಾಡಿದ ಕೊಕ್ಕದ ಕಜಿಪು ಇವತ್ತು ನಮ್ಮ ಅಪ್ಪ ಮಾಡಿ ಕೊಕ್ಕದ ಕಜಿಪು ಮಾಸ ಗಟ್ಟಿ ಅವಡು ಮಾಸ ಗಟ್ಟಿ ಆಯಕ ಬುಕ್ಕ ಮಸಾಲೆ ಬಾರ್ದು ಗಸಿವ ಮನೆ ನಾನು ಒಂಜಿ ಬಾಡ ಮುಚ್ಚೋಡು ನೀರು ಬರ್ತದೆ ಗಟ್ಟಿ ಆಯಕ ಬೇಯ್ಯುಂದುಂಡು ಯಾನ ಜಸ್ಟ್ ಮುಚ್ಚಲ್ದೆ ತುಪ್ಪೆ ಬೇಯಿಂಡ ಓ ಬೇಯ್ತಿಚ್ಚಿ ಬಾ ಪೊತ್ತುಂಡು ಜೈ ಸೊ ಎಂಕ್ಲ ಲೈಟ್ ಮ್ಯಾನ್ ಏರ್ ಬಂಡ ಜಿಂತನ್ ನಾಯ್ಕ ಕುಂಬ್ರದು ಗಿಂಚಿಲ್ಲ ಲೈಟ್ ದಯಾಯ್ ಕ್ಯಾಮರಾ ದಯಾನ್ ಓಕೆ ಎಲ್ಲೇ ಸಂತೆದ ಲೈಟ್ ಬತ್ತೊಂದು ಫೋಕಸ್ ಕೊರೊಂದುಲ್ಲೆ ನಾನು ವಿಡಿಯೋ ಕ್ಲಾರಿಟಿ ಆತುಂಡು ತಗಿಂಚತಿಗೆ ತುಲಿ 350 ಲೈಟ್ ಎಡ್ಡೆ ಉಂಡು ಫೋಕಸ್ ಕಡೆಯ ಶುರುವೆ ರೆಡಿ ಅಣ್ಣ ದಾಯ್ತ ಬರ ಪಾಡುದಿಲ್ಲ ಮುಂಚೆ ಬದ್ಪಡ್ಜ ಮಾರೆ ಅಂಟೆ ನಾನಂದು ಆಪಜ ನೀನು ಕೋರ್ದಾಗ ಸ್ವಲ್ಪ ಡಿಲೇ ಆಗ್ತಿದೆ ಒಂಜಿ ಕಡೆಟ್ ಮುಂಚಿ ಪೊತ್ತೊಂದುಲ್ಲೇರಿ ಸೊ ಇನಿ ಸ್ಪೆಷಲ್ ಕೋರ್ದ ಕಜಿಪು ಎಂಚ ತೋಡು ಎಂಚ ಕಜಿಪು ಪಾಸ ಕೈಪು ತಿಂದರೆ ಬುಡ್ಯಾರ್ನೆಗ್ಲಿ ಮಲ್ಟಿ ಮಲ್ಟಿ ಕಜಿಪು ನಮ್ಮ ಇನಿ ಒಡತೆ ನಮ್ಮ 25 ಸರ್ವಿಸ್ 25 ವರ್ಷ ಎಕ್ಸ್ಪೀರಿಯನ್ಸ್ ಇನ್ ಕಿಚನ್ ಫ್ರೇಮ್ ಪೊತ್ತು ಕೋರಿ ಮೂಲು ಬೇಯೋನುಂಡು ಒಂದು ಕಡೆಯಲ್ಲಿ ಕೋರಿ ಬೇಯ್ತು
ಕಜ್ಜಿ ಮಾಡ್ಬೋದು ಅಲ್ಲ ಪದ್ಯ ಬಂದಿದೆ ಪದ್ಯ ಇದು ಆಯ್ತಾ ಪದ್ಯ ಪದ್ಯ ನಿಂಗೆ ಪದ್ಯ ಗೊತ್ತುಂಟು ಲೈಟ್ ಲೈಟ್ ಮಾಡೋಣ ಕಥೆ ನಿಂಗೆ ಆಯ್ತಾ ಪದ್ಯ ಗೊತ್ತುಂಟು ನಿಂಗೆ ಪದ್ಯನೇ ಗೊತ್ತಿಲ್ಲ ಎಲ್ಲಿ ಕೂಡ ಬರ್ಕೊಂಡು ಬಂದಿದ್ದ ಇತ್ತ ಆಪೀಸ್ ಬನ್ನಿ ಬನ್ನಿ ಸ್ವರ ಬರ್ಪೀಸ್ ಓ ಚಿಂಟು ನಿಮಗೆ ಪದ್ಯ ಬಂದದವರು ಪದ್ಯ ಬಂದದವರು ಸಿಂಗರ್ ಒಂದು ಪದ್ಯ ಬಂದದ್ದು ಕಂಡ ನನಗೆ ಕಲ್ತ್ಕೊಳ್ಳಿ ಅಂದಾಗ ಬನ್ನಿ ये बने ये बादली गुन्ने आदली ಮುಖ बने बने ಗೊತ್ತಿದ್ದು ಮೊಬೈಲ್ನೆಲ್ಲ ಕೊಡ್ಲಿ ಚೂರು ಅಡ್ಡ ಒಂದು ರಾಗ ನಿಗದೆ ಎಡ್ಡ ಆತಿಜಿಂದ ಎಡ್ಡ ಆನಂದ ಕಕ್ಕೆದ ಸ್ವರನೆಲ್ಲ ಬರ್ಕೊಡೋದು ಬರಲ್ಲ ಇದು ಪದ್ಯ ಮಾಡೋದು ಆಯ್ತಾ ಈ ಒಂದು ಯೂಟ್ಯೂಬ್ ಆದ್ರಿಂದ ಪೂರ ಎಲ್ಲ ಮಾರ್ಗದ್ರೆ ಫೋನಾಗಲ್ಲ ತಿನ್ನೆ ಆಂಡಕ್ಕ ನೇಜಿ ನಡೆದು ಆಂಡಕ್ಕ ಉಪ್ಪಡಕ್ತಿರಬಾರ್ದು ಇಂಚನೆ ಪೂರಕ್ಕೆ ಏನಾದ್ರು ಏತು ಜನಕ್ಕೆ ಏನು ಇರಬೇಕು ಅಪ್ಪ ಎಡ್ಡ ಬರೋಲ್ಲ ಸರಿ ಅಂತೆಲ್ಲ ರುಬ್ಬಿದ್ದಾರೆ ಎಂಕ್ಲ ತೂತ ಮಾಡೋದಲ್ಲಿ ಮದ್ರಂಗಿ ತಲೆ ಕೇಳಿದ್ದಾರೆ ನೇಜಿ ನಡೆದು ಈಗ ಮದ್ರಂಗಿ ಹೋಗಿದ್ದೆ ಅಪ್ಪ ಹೇಳಿದ್ದೇನೆ ನೇಜಿ ನಡೆದ ನೇಜಿ ನಡೆದ ಅಂತ ಉಪ್ಪಡೆ ಚಿಲೇತು ಮಾಡ್ಯಾರು ಇದೆ 4 ಬಲಕೈದ ಮಾಡಿ ಅಂತ ನೋಡೋಣ ಅಲ್ಲ ಒಂದು ಇದ್ದಿ ಚಿಂಟೆ ಗಂಜಿ ಪದ್ಯ ಬಂದದ್ದು ಗುರು ಚೆಮ್ಮ ಗುದ್ದುಲಿ ಗುದ್ದುಲಿ ವಾ ಮೆಣಸಿನ ಹುಡಿ ಮಾಡ್ಯಾರ ಬೇತ ಬನ್ನಿ ಕೊತ್ತಂಬರಿ ಜೀರಿಗೆ ಚೂರು ಪೆಪ್ಪರ್ ದಾಯ್ತಾ ಚಿಕನ್ ಪುಳಿ ಮುಂಚಿ ದಾಯ್ತ ಅವರು ಫುಲ್ ಸ್ಪೆಷಲ್ ದಾತ್ ಸ್ಪೆಷಲ್ ಪೆಪ್ಪರ್ ಹೊಡೆದೆ ಆ ರೆಪ್ಪು ಪಾರ್ನ ಬೆಟ್ಟಿಗೆ ಕಲ್ಲರೇ ಚೇಂಜ್ ರಾಜ್ಯಕ್ಕದ ಫೈನಲ್ ಟಚ್ ಅಂಡ ಆಂಟಿ ನೀ ಪುಲಿ ಮುಂಚಿ ನೀ ಬಾಯಲ್ಲಿ ಎಲ್ಲ ನೀರು ಬೊಕ್ಕ ಕಜಿಪು ತಿಂದಿಡದಕ್ಕ ಬಾಯಿಗೆ ಪೂರ ನೀರೇ ಬರಡತ್ತೆ ಆ ಖಾರ ಇಪ್ಪು ನಿಂಗೆ ವಿದೌಟ್ ತಾರಯ್ಯ ತಾರೈ ಪಾಡನೆ ಚಿಲ್ಲಿ ನೀ ಚಿಲ್ಲಿ ಬಾಯಿಡು ಪೂರ ಚಿಲ್ಲಿ ಬಾಯಲ್ಲಿ ಎಲ್ಲ ಚಿಲ್ಲಿ ಆಪಣಿತೀನಿ ಫೈನಲ್ ಟಚ್ ನಮ್ಮ ಏಪಲ ಕೊತ್ತಂಬರಿ ಸೊಪ್ಪು ಮಾಡು ಮಂಚ ಕೊತ್ತಂಬರಿ ಸೊಪ್ಪು ಮೂರನೇ ನಮ್ಮ ಕಜಿಪಲ್ ಕೊದಿಯೋ ಒಂದು ಕೊದಿನ ಪೆಟ್ಟಿಗೆ ಮೂರ್ದು ಕೊತ್ತಂಬರಿ ಸೊಪ್ಪು ಚೂರು ಬಾಡಿದು ನಾನು ಪರಿಮಳ ತಕ್ಕೊಂಜಿ ನಾಲ್ ಪಾಡೋಡು ಜನ ಕಜಿಪುದ ರುಚಿ ಹೆಚ್ಚು ಸೊ ಫೈನಲಿ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಕಜಿಪು ಕೊದಿಪುನ ಪರಿಮಳ ಬರ್ಪುಡು ಕಜಿಪು ಫೈನಲಿ ನಮ್ಮ ರೆಡಿ ಒಂದು ಬರ್ಚಿ ಒಂದು ಚೂರು ಕಪ್ಪಾದ ಸೊಪ್ಪು ಈತ ಸೊಪ್ಪು ಯಾರು ತೋಜು ಅಣ್ಣ ಎಂಚ ಕೊತ್ತಂಬರಿ ಸೊಪ್ಪು ರೆಡಿ ಸೊ ಕಜಿಪು ಎಂಚ ಆತನ ಗೊತ್ತುಜ್ಜಿ ಮಾತ್ರ ಖಾರ ದೀಪ ಒಂದು 200% ಬಂತ ನಿಂಜ ಖಾರ ಬುಜಿ ಖಾರ ಅಲ್ಲ ಟೇಸ್ಟ್ ಸೂಪರ್ ಇಪ್ಪ ಚಿಪ್ಪು ಆಪ್ನಡ್ ದುಂಬು ದಮ ದುಂಬು ಚಿಪ್ಪಿ ಒಂದು ಟೇಸ್ಟ್ ನೆಲ್ಲಿ ಅಪ್ ಮಾಡೋದಕ್ಕೆ ಅಭ್ಯಾಸ ಅವ್ವ ಏನ್ ತಿರ್ಗಬೆ ಏನೊಂದು ಮಾಸ ತಿಂತೆ ಎಂಚ ಅದನ್ನು ಗೊತ್ತುಜಿ ಅವು ಎಲ್ಲಿ ನಡೆದುಕೊಂಡು ಎಂಚನೆ ಎಲ್ಲಿ ಮಾತ್ರೆಗಳುಂಡು ಇದು ಪಡಿತಾರೆ ಫಸ್ಟ್ ಚೆಂಬೀರ್ ನೆರ್ಪುನೆ ಮೇಲೆ ಐತೆ ಲಾಸ್ಟ್ಗೆ ಬರ್ತಾಡ ಅಂದಿ పొత్తుడు ప్రౌడ్ ఆఫ్ యూ మై ఫాదర్ వై సూపర్ ಅದನ್ನು ಪಾಸ್ ಕೋರ್ದಜಿ ಪಾಸ್ ಕಾರಲ್ಲಿ ದಾಲೆಜ್ಜಿ ನಾನು ಕೊತ್ತಂಬರಿ పొత్తుడు హీర గుంతుండు నేనే ముందులే ఏపా అడ్డాదు నా కజిపు బారి సోకాదను ಸೂಪರ್ ನಾನು ಫೋಟೋ ಪಂಚಿದಜಿ ಕೊಂಚ ನಾನು ಮಟನ್ ಮಟನ್ ನೆಕ್ಸ್ಟ್ ವಿಡಿಯೋ ಮಟನ್ ಮಟನ್ ದಾದ ಗೊತ್ತ ರೆಸಿಪಿ ಪೂರ ದಾಲೆಜ್ಜಿ ಎಂಕ್ಲ ಇಲ್ಲ ಕಜಿಪ ಅಂತ ಪೊಕ್ಕಡ ಮಾಡು ನೋ ರೆಸಿಪಿ ಎಂಕ್ಲಿಗೆ ಇಷ್ಟ ಬತ್ತಲೆ ಕಜಿಪ ಅಂಚಾನ್ ಕೊತ್ತಂಬರಿ ಬಾಡಿ ನನ್ನ ಮುಚ್ಚುನೆ
ತಿನ್ಪುಣ್ಣ ಸುರುವೆ ಒಣಸಂದು ಎಪ್ಪುಣ ಸೊ ವಿಡಿಯೋ ಅಕ್ಲಂತೀರಿ ದುಂಬು ತಿಂದೋನು ಬುಕ್ಕ ಬಾತಿರನಲ್ಲ ಆದ್ರೆ ಪುರೋಡನ್ ರೆಡ್ ಓಕೆ ಶೇರ್ ಮಾಡ್ಕೊಳ್ಳಿ ಮಾತಾಡಲ್ಲ ಜೈ ತುಳುನಾಡ್ ಬಾಯ್ ಬಾಯ್